ತೋಡ ನೀರಿನಾಗ ತೋಡುಡೆ ಪರಪನ ನೀರಿಂದ ಮಾತ ತೋಡು ನೀರು ನಂಗೆ ಕೊನೊಂದು ಇವರ ಸಾಧ್ಯ ಉಂಡೆ ನಮ್ಮ ಮನಸ್ಸಲ್ಲಿ ಉಂಡು ಅವಶುದ್ಧ ಅಂದ್ ಒಂದು ನೀರು ಎರನ ಕೈಕಲ ತಿಕ್ಕುನತ್ತು ದೈವಾರಾಧನದ ಮೂಲ ತತ್ವ ಅಡಗದಿನೇ ನೀರಿಡು ದೈವ ಪನ್ನಗವು ಅತ್ಯಂತ ಶುದ್ಧ ವಸ್ತು ಆರಂಭಾಪಿನಿ ಕೂಚಿದ ನೀರಿಡು ಅಂತ್ಯಾಪಿನ ಕೂಚಿದ ನೀರಿಡು ಪೂರೈಕುಲ್ಲ ಬಡಕಾಯಿ ಪೆರಿಯ ಗಂಗೆ ಮೀರೆ ಒಪ್ಪಿನಿ ದೈವకు ನೀರೇ ದಾಯಗ ದೀಪಿನಿ ಬೊಂಡದಿದ್ಲ ಆರಾಧನೆ ಮಲ್ದಲ್ಲಿ ದೈವ ಮಲ್ಲಾಯ ಗುಂಜಿ ಬೇತೆ ಅನುಗ್ರಹ ಮಲ್ಪುಂಡು ಬಡವ ಗುಂಜಿ ಬೇತೆ ಅನುಗ್ರಹ ಮಲ್ಪುಂಡುಂಡೆ ಈರು ಬೇತೆ ಹೂವಿನ ಕಟ್ತುಂಡ ರಡ್ಡ ರಡ್ತುಂಡಪುಂಡು ಸರಿಯೇ ನೀರಿನ ಕಟ್ತಂಡ ರಡ್ಡಾಪುಂಡೆ ನಂಜಿ ಮತ್ಸರ ಸಹಜವಾದ ಮನುಷ್ಯ ಡೈತಿನ ಗುಣಲಕ್ಷಣ ನಮ್ಮ ದೈವ ಓಲುಂಡು ಅನ್ಪಿನಿ ಆ ಮಿತ್ ದೈವಲ್ಲಿ ಒರಿತು ಏನ್ಪಿನಿ ಒಂದು ದೈವತ್ವದ ಗುಣ ಅಂಡ ಐಕ್ ನೀರು ಪಾಠ ನೀರು ಓಲಂಡಲ ñಕ್ಕಾಪುಂಡೆ ನೀರೇ ಫಲವಂತನೆ ನಾನು ಉದ್ದೇಶ ಪುಡುಕುಲ್ಲಲೆ ಈ ನೆಲೆಟ್ ಅವು ದೈವಗು ಅತ್ಯಂತ ಶ್ರೇಷ್ಠ ಅತ್ಯಂತ ಸರಳ ಮಾತೆರೆಗಳ ಸಿಂ ಜಿಜ್ಞಾಸುಲಿಗೆ ಪೂರ ನಮಸ್ಕಾರ. ಕರಿನ ಸಂಚಿಕೆಟ್ ಎಂಕಲಿಗೆ ಜಗದೀಶ್ ಪಿ ಬಿಮೇರು ಕಾಟಕಲ್ಲು ಪಂಡ ದಾದ ಪಂದ ತಿರುಪಾದು ಕೊರಿಯರು. ಈ ಸಂಚಿಕೆಟ್ ತೋಡ ನೀರು ಪಂಡ ದಾದಿ ತೋಡ ನೀರು ಪಂಡ ಖಾಲಿ ಪರಪುನ ನೀರು ಅತ ಆ ನೀರನ್ನು ಬುರ್ದು ಐಟದಾಲ ವಿಶೇಷತೆ ಉಲ್ಲನೆ ಪಂದು ಒಂಜಿ ತೆರಿಪಾದು ಕೊರೋಲಿಯೇ. ನಮಸ್ಕಾರ ಮಾತಾ ವೀಕ್ಷಕರಿಗೆ. ಕಾಟಕಲ್ಲದ ಬಗ್ಗೆ ದೈವಲು ಬುದ್ಧಿ ಕೊರಿನ ನಮ್ಮ ಚರ್ಚೆ ಮಲ್ದ ನನಲಾತ ವಿಚಾರತ್ತನ್ನು ಐಕ್ ಸಮಯ ಆತ ಒಂದಕ್ಕೆ ಪೂರಕೊಂದಿಜ್ಜಿ ಇನಿತಾತ ಇತ್ತೆ ನಮ್ಮ ತೋಡ ನೀರದ ಬಗ್ಗೆ ಪಾತೆರೆ ಪೊಪ್ಪುಣದಂಡ ದೈವಾರಾಧನದ ಮೂಲ ತತ್ವ ಅಡಗದಿನೇ ನೀರಿಡು ದೈ ನಮ್ಮನ ಇಡೀ ದೈವಾರಾಧನೆ ನಮ್ಮ ಕೋಲನೆ ಮಂದು ಪನ್ಪಡಲ ಆರಂಭಾಪಿನಿ ಕೂಚಿದ ನೀರಿಡು ಅಂತ್ಯಾಪಿನ ಕೂಚಿದ ನೀರಿಡೆ ಅಂಚಂಡ ದೈವಲಿಗೆ ನೀರೇ ಪ್ರಧಾನ. ನಾವು ತೋಡ ನೀರು ಏನಕ್ಕೆ ಪಂತೇರು ಪನ್ನಾಗ ನೀರು ಉಂತುಂಡ ಹಾಳಾಪುಂಡು ಶಾಸ್ತ್ರ ನೀರು ಪರತೊಂದಿಪ್ಪುಡು ಪರಪುನ ನೀರಿಗೆ ಶಾಸ್ತ್ರ ಅಜ್ಜಿ ಪನ್ಪೇರು ಪರಪುನ ನೀರು ಏನ ಮೈಲ ಇತ್ತಂಡಲ್ಲ ನೀರು ಪರತೊಂದು ಪೋನನೆ ತನ್ನನ್ನು ತಾನು ಶುದ್ಧ ಮಲ್ತೊಂದು ಗಾಳಿಗ್ಲ ಒಂದೇ ಗುಣಪ್ಪನು ಗಾಳಿ ಸಂಚಾರೋಡೆ ಅವು ತನ್ನನ್ನು ತಾನು ಶುದ್ಧ ಮಲ್ತೊಂದು ಅಂಚೆನೆ ನೀರು ತನ್ನ ಪರಪುಡೆ ತನ್ನನ್ನು ತಾನು ಶುದ್ಧ ಮಲ್ತೊಂದು ದೈವ ಪನ್ನಗವು ಅತ್ಯಂತ ಶುದ್ಧ ವಸ್ತು ದೈವಡ್ದಲ್ಲ ಕಲ್ಮಶ ಉಂಡೆ ಚೂರ್ಲ ಕಲ್ಮಶ ಜೊತೆ ಅಂಚನ ಆ ಶುದ್ಧ ವಸ್ತುನ ಆರಾಧನೆ ಮಲ್ಪರೆ ಶುದ್ಧ ವಸ್ತು ಬೋಡೆ ಬುಡ್ಚಿ ಖಂಡಿತ ಬೋಡು ಅಂಚನ ಶುದ್ಧ ವಸ್ತು ನೀರು ಶುದ್ಧ ನೆಟ್ಟು ಆರಾಧನೆ ಅಲ್ಪಡು ಅಂಚನ ತೋಡ ನೀರುದಾತ ಶುದ್ಧ ಊಲಜ್ಜಿ ಪರಪು ನೀರಿಗೆ ಶಾಸ್ತ್ರ ಜಿಂದೆ ಪನ್ಪ ನಮ್ಮ ಸರಿ ಐತೆ ಅಂಚನ ಪರಪು ನೀರು ದೋಷ ಜಿಂದ ಅರ್ಥಾಂಡು ದೋಷ ಕಳೆನ ಗುಣಪು ನೀರೇ ಪರಪುನ ನೀರಿಗೆ ಅಂಚನ ನಂಡ ಪರಪುನ ನೀರು ಒವ್ವೇ ರೀತಿಯ ಕಲ್ಮಶ ದೋಷಲು ಇಜ್ಜ ಅಂಚದ ಅವು ಅತ್ಯಂತ ಶುದ್ಧವಾಯಿನ ವಸ್ತು ಅಂದು ಅಂಚದೆ ನಮ್ಮ ದೈವಾರಾಧನೆ ಇಲ್ಲ ಪೂರೈಕುಲ್ಲ ಬಡಕಾಯಿ ಪೆರಿಯ ಗಂಗೆ ಮೇರೆ ಒಪ್ಪಿನಿ ತುದೆಕೆ ಮೇರೆ ಒಪ್ಪಿನಿ ತುದೆ ನಂಗೆ ಪರಪುನ ನೀರಿಂದೆ ಅರ್ಧತೆ ಅಂಚಾದ ಪರಪುನ ನೀರು ಅತ್ಯಂತ ಶ್ರೇಷ್ಠ ಒಂಜಿ ನನ್ನ ಪರಪುನ ನೀರನ್ನು ದೈವಗುದಾಯಗ ದೀಪಿನಿಂದು ದೈವ ಇತ ಏರ್ ದೈವನ ಆರಾಧನೆ ಅಲ್ಪರ ದೈವಗು ಪೂ ನೀರು ದೀಪಿನ ಕ್ರಮತೆ ಪೂ ಬಕ ನೀರು ದೀಪಿನ ಕ್ರಮ ದೈವಗು ನೀರೇ ದಾಯಗ ದೀಪಿನಿ ಬೇತ ಏನದ ಬೊಂಡದಿದ್ಲ ಆರಾಧನೆ ಮಲ್ದಲ್ಲಿ ಇತ್ತೆ ಏತೇ ಶ್ರೀಮಂತೆ ಅವಡು ಏತೆ ಬಡಪತ್ತದ ಇತ್ತಿನ ಅವಡು ಶ್ರೀಮಂತೆಂದು ಐದನ್ ಬೊಂಡೋಡು ದೈವಗು ಬೊಂಡ ದೀಪ ಬೇತ ವಿಚಾರ ಕೂಚಿದ ನೀರದ ಬದಲು ಬೊಂಡದ ನೀರ್ದಿದ್ದ ಆರಾಧನೆ ಅಲ್ಪನ ಕ್ರಮ ಉಂಡೆ. ಹಾಂ ಅಂಚಂಡ ಇರೆಗ್ ಒಂದು ತೋಡ ನೀರಿಜಿಂದ ನಮ್ಮನ್ನು ಮುಗ್ಗಿಯಲ್ಲಿ ನೆತ್ತಪುರ ನಮ್ಮ ನೀರಿನ ಗೆತ್ತ ದೀಪ ನೀರಿಡೆ ದಾಯಿಗ ಆರಾಧನೆ ವಿಶೇಷವಾದ ನೀರಿಡೆ ದಾಯಿಗ ಆರಾಧನೆ ಅಂತ ನೀರಿಡು ನೀರಿಡೆ ದಾಯಿಗ ಆರಾಧನೆ ಪಿನಕ್ಕೆನೊಂಜಿ ಕೆಲವಾರು ಉದಾಹರಣೆಯಲ್ಲಿ ಕೊರಪೆ ದೈವ ದೈವ ಒಂಜಿ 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 ಕುಟುಂಬದ ವ್ಯವಸ್ಥೆ ಒಂಜಿ ಊರು ಊರು ಒಂಜಿ ಊರು ಉಂಡು ಊರು ಗುತ್ತು ಬರ್ಕೆ ಬೂಡು ಇಂಚ ನಟ್ಟಿಲ್ ಇಂಚ ಬೆತ ಬೆತ ಒಂಜಿ ಆಡಳಿತದ ವ್ಯವಸ್ಥೆ ಇಲ್ಲ ಅಂಚಿನ ಆಡಳಿತ ವ್ಯವಸ್ಥೆ ಇಲ್ಲ ಬರೀ ಪಾಪದಯಪ್ಪೆ ಬಂಗದಯಪ್ಪೆ ಬೆನ್ನು ಬೇಸಾಯ ಮಲ್ತೊಂದು ಕೂಲಿ ಕೆಲಸ ಮಲ್ತೊಂದು ಕೂಲಿ ನಾಲಿ ಮಲ್ತೊಂದು ಪುನಲಪ್ಪೆ ಒಂಜಿ ಗುತ್ತದ ಆಡಳಿತ ತುಪ್ಪಿನಲಪ್ಪೆ ಮಲಮಲ್ಲ ವರ್ಗದ ಗುಲಪ್ಪೇರು ಎಲ್ಲಿ ಹಿಡ್ದು ಎಲ್ಲೇ ಜನ ಕುಲ್ಲಪ್ಪೇರು ಒಂಜಿ ಊರು ಬನ್ನಾಗ ಒಂಜಿ ಕುಟುಂಬ ಬನ್ನಲ್ಲ ಅಂಚಿನ ಒಂಜಿ ಕುಟುಂಬ ಮಸ್ತ್ ದೊಡ್ಡ ದೊಡ್ಡ ಆದಾಯ ಇಪ್ಪುನಲಪ್ಪೆ ದಾಲ ಆದಾಯದಂತೆ ಬಡಪತ್ತಿರ ಪುನಲಪ್ಪೆ ದೈವ ಮಲ್ಲಾಯ ಗುಂಜಿ ಬೇತೆ ಅನುಗ್ರಹ ಮಲ್ಪುಂಡು ಬಡವ ಗುಂಜಿ ಬೇತೆ ಅನುಗ್ರಹ ಮಲ್ಪುಂಡುಂಡೆ ಖಂಡಿತ ಇಜ್ಜದೆ ದೈವ ಮಾತೆರನ್ನ ಒಂಜೇ ಲೆಕ್ಕ ಕೊಡ್ತುಪುಂಡೆ ಸಮಾನವಾದ ಇರೆಗ್ ಇನಿತ ದಿನೊಟ್ಟುಲ ಜಲಮಟ್ಟಗ್ ಸರಿಯಾಯನ ಮಟ್ಟ ಕುಡಂಜುಂಡೆ ಈರ್ ಇಲ್ಲು ಕಟ್ಟನಾಡು ಗೋಡೆ ಕಟ್ಟನಾಡು ಅವಳು ತೂಪಿನ ಜಲಮಟ್ಟ ಜಲಮಟ್ಟ ಸರಿಯಾದ ಸರಿ ಒಂಜೇ ಲೆಕ್ಕ ಉಂಡು ಅರ್ಥ ಸರಿ ಐಕೆ ಈರು ದೈವನು ಜಲಟ ನಂಬು ನಾವು ಮಾತೆರನ್ನ ಒಂಜೇ ಮಟ್ಟ ತೂಪುಂಡು ಈರು ನೀರು ಒಂಜಿ ಕೂಚಿಟ್ಟು ಪಡೆಯದೆ ಮಿತ್ತದ ಮಟ್ಟ ಒಂಜಿ ಎಪ್ಪುಂಡೆ ಒಂದು ಒಂಜಿ ಪನ್ನ ಮಾತೆರ್ನ ಏಕದೃಷ್ಟಿ ಇಡ್ತು ಪುಣ ಇಟ್ಟು ಒರಿ ಮಿತ್ತದ ಒರಿ ತಿರ್ತದ ಅಂಚದ ಆಲಜ್ಜಿ ಒಂಜಿ ಕಲ್ಲಡ್ ಎತ್ತದಗ್ಗ ಮಿತ್ತಿದಿರ್ತಪ್ಪು ಇರ್ದ ಕೈವನ್ ದೈವನು ಕಲ್ಲಡ್ ನಂಬಿಯಾರಡ ಕಲ್ಲಡ್ ಎತ್ತದಗ್ಗ ಮಿತ್ತಿರ್ತಿಪ್ಪನ ಸಹಜತೆ ನೀರುಡು ಎತ್ತದಗ್ಗ ಮಿತ್ತಿದಿರ್ತುಂಡೆ ಒಂಜೇ ಸಮಾನ ತುಪ್ಪುಂಡು ಸರಿಯೇ ಸರಿ ನನ್ನ ಒಂಜೇ ಸಮಾನ ತುಪ್ಪುಂಡು ಸರಿ ಒಂದು ನೀರ್ದ ಗುಣ ಒಂಜೇ ಸಮಾನ ತುಪ್ಪಿನ ಪಂಚತತ್ವಲೆಡಿರಿಗೆ ದೈವ ಪ್ರಕೃತಿ ದತ್ತವಾದ ಇರ ಆರಾಧನೆ ಅಲ್ಪಡ ಒಂಜೇ ಮಟ್ಟ ತುಪ್ಪಿನ ಅನ್ನಗ ನೀರು ಮಾತ್ರ ಸರಿ ಅದೇ ಬೆತ್ತದಲ್ಲಜ್ಜಿ ನನ್ನ ಒಂಜೇ ಮಟ್ಟ ತುಂಡಾಂಡೆ ಇರು ತೂವರ್ ಒಂಜೇ ಮಟ್ಟ ತೂವರ್ ಉಲತಲೆಡಿರಿಗೆ ಒರಿ ಮಲ್ಲ ಎನ್ನುವಂತೆ ಜಾಸ್ತಿ ಮೋಕೆ ಬಡವೆನ್ನ ಅಂಚೆತನಲ್ಲ ದೈವ ಒಂದು ಪಂತ ಸಾಧ್ಯ ಇದೆ. ನೀರುಡು ಟ್ರಾನ್ಸ್ಪರೆನ್ಸಿ ಉಂಡು ಪನ್ನ ಈರು ನೀರುಡು ಶುದ್ಧವಾಯಿನ ನೀರುಡು ಅಡಿಕೊಂಜಿ ಒಂಜಿ ಪರೆಲ್ ಪೊಯ್ಯದ ಕಲ್ಲು ಪಾಟಿ ತೂವಲಿ ಸರಿಯೇ ತೂವಲಿ ಅಂಚನ ಟ್ರಾನ್ಸ್ಪರೆನ್ಸಿ ಉಂಡು ಉಲಾಯಿ ಪಿದೆ ಉಲಾಯಿ ಒಂಜಿ ಬ್ಯಾತೆ ಪಿದೆ ಒಂಜಿ ಬ್ಯಾತೆ ಅಂದ ಅಲಜ್ಜಿ ಟ್ರಾನ್ಸ್ಪರೆಂಟ್ಲಿ ತೋಜ ಉಂಡು ಸರಿಯೇ. ಅಂಚನ ಇಡೀ ಕುಟುಂಬಡು ಮಲ್ಲ ಎಲ್ಲಿ ತಮ್ಮಲ್ಲಿ ಅರವದನ್ಪಿನ ಭೇದದಂತೆ ಏರು ಸತ್ಯ ಮಲ್ತೇನ ಆಯಗ ರಕ್ಷೆ, ಏರು ಅಧರ್ಮ ಮಲ್ತೇನ ಆಯಗ ಶಿಕ್ಷೆ. ಅವು ಏರೇ ಅದು ಪಡು ದುಡ್ಡುದ ಅದು ಪಡು ಮಲ್ಲ ಅದು ಪಡು ಪ್ರಾಯದ ಹಿರಿಯ ಕಿರಿಯ ಏನ್ಪಿನ ಭೇದ ದೈವಗುಂಡೆ ನಂಗೆ ದೇಹಗೂ ಪ್ರಾಯದಪ್ಪು ದೈವಗೂ ಮಾತಿರಲ್ಲ ಒಂಜಿ ಸರಿ ಅದೇ. ಅಂಚನ ಆ ಸಮಾನತೆನ ಟ್ರಾನ್ಸ್ಪರೆನ್ಸಿನ ಒವ್ವೇ ರೀತಿದ ಮೋಹ ಒಂದು ದಾಂತೆ ಟ್ರಾನ್ಸ್ಪರೆಂಟ್ಲಿ ತುಪ್ಪಿನ ನೀರು ಸರಿ ಅದೇ. ಅಂಚನ ಒಂಜಿ ಈಕ್ವಾಲಿಟಿ ಸಮಾನತೆ ತುಪ್ಪಿನ ಒಂಜಿ ಟ್ರಾನ್ಸ್ಪರೆನ್ಸಿ ನನೊಂಜಿ ಇರು ನೀರ್ದ ವಿಶೇಷ ಗುಣ. ಇತ್ತೆ ಒಂಜಿ ಊರುಡು ಒಂಜಿ ಗುತ್ತು ಬರ್ಕೆದಗಲೆ ಲಡಾಯಂಡು ಎಜ್ಜಿನ ಒಂಜಿ ಕುಟುಂಬಡು ತಮ್ಮಲಾರುದಗ ಲಡಾಯಂಡು ಲಡಾಯದು ಪೆಟ್ಟು ಪುಡಾದು ಅಗುಲು ವಿಘಟನೆ ಆದ ರಡ್ಡಾದ ಪೊಪ್ಪಿನಂಚಿನ ಪರಿಸ್ಥಿತಿ ದೈವಾಂಚ ಪರ ಬಿಡ್ಪುಂಡೆ ವಾ ರೀತಿ ರಂಡಲಾಗಲೇನು ಸಮಾಧಾನ ಮಲ್ತೊಂದು ಅಗುಲು ಮಲ ಮಲ ತಪ್ಪು ಮಲ್ದೆ ತಪ್ಪು ಕೊಂಚ ಪರಿಹಾರ ಪಂಡದು ಇಂಚ ಮಲ್ಪಲೆ ತಪ್ಪು ಒಂಜಿ ತಪ್ಪು ಗಂಡ ತಪ್ಪು ಕಾಣಿಕೆ ಪಡ್ಪದಂಡಲ್ಲ ಹಿರಿಕಿರಿಯರಂಡ ಕಿರಿಯಡ ಹಿರಿಯನ ಕಾರ್ಪತ್ತದ ಅಂಡಲ ನಂಡಲ ಒವ್ವ ಅಂಡಲ ಒಂಜಿ ರೀತಿ ರಗಲೇನು ಒಗ್ಗಟ್ಟಾದೆ ಪತ್ತೊಂಬರ ತೂಪುಂಡು ಅಂದೇ ಬನ್ನಿ. ನೀರ್ದ ವಿಶೇಷ ಗುಣ ಈರು ಬೇತೆ ಹೂವಿನ ಕಟ್ತುಂಡ ರಡ್ಡ ರಡ್ತುಂಡಪುಂಡು ಸರಿಯೇ ನೀರಿನ ಕಟ್ತಂಡ ರಡ್ಡಾಪುಂಡೆ ಯಾಪಗ್ಲೇ ಜೊತೆ ಅಂಚನ ಒಂಜಿ ಈರೆಗೆ ದೈವದ ಗುಣ ನಾವು ಯಾಪಲ್ಲ ನಾವು ಸಂಸಾರ ನಾಡು ಊರು ನಾವು ರಡ್ಡು ಮಲ್ಪರ ಬಯಕುಜಿ ದೈವ ಏತೆ ಹಂತ ಏತೆ ಮಲ್ಲ ಲಡಾಂಡಲ್ಲ ದೈವ ಕಡೆಕಲ ಅಗಲೇನು ಒರ್ತುದು ಒಂಜಿ ಮಲ್ತದು ಒಂಜಿ ಪುಂಡಿಡು ಪತ್ತೊಂದು ಪೊರ್ನೆ ಪ್ರಯತ್ನ ಅಲ್ಪನು ಅವು ಕುಟುಂಬ ಅವಡು ಊರವಡು ಊರ್ದ ಊರ್ದಂಡ ಊರ್ದ ದೈವ ಕುಟುಂಬಂಡ ಕುಟುಂಬದ ದೈವ ಅವು ರಡ್ಡು ಮಲ್ಪನ ಆಯ್ತ ಗುಣನೇ ಅತ್ತು ದಯನವೇನು ಕೂಚಿದ ನೀರು ನಂಬುದಿನ ನೀರು ನೀರಿಗೆ ತುಂಡು ಮಲ್ತದ ರಡ್ಡು ಮಲ್ಪರ ಆಪಿನೇ ಅಜ್ಜಿ ಸರಿ ಅತ್ತೆ ಹಾಂ. ನನ್ನ ಒಂದಾಗಿತ ಮೂಜಿನದ ಗುಣ ಅಂಡು ನನ್ನ ನಾಲ್ನೇದ ಗುಣ ಕುಟುಂಬಡು ಅಂಕುಡೊಂಕುಲು ಮಸ್ತಪ್ಪ ಅಂಕುಡೊಂಕುಲು ಮಸ್ತಪ್ಪ ಒರಿಯಂತೆ ನಂಜಿ ಪತ್ತೇರ್ನೆ ಒರಿಯಂತೆ ಎಡ್ಡೆ ಪತ್ತೇರ್ನೆ ಒರಿಯಂತೆ ಅಗಲಗಲ್ಲ ಗುಣ ನಡತೇನೆ ಅಗಲೊಗಲು ಪ್ರತಿಯೊಂದು ಜೀವಲ ಬರ್ನಾಗ ಅಗಲಗಲ ಗುಣ ಪಸಂದೇ ಬೈದನು ಸರಿ ಅತ್ತೆ. ಎರಡೆ ಈರ್ನ ಗುಣ ಎನ್ನಡೆ ಎನ್ನ ಗುಣ ನಂಜಿ ಮತ್ಸರ ಸಹಜವಾದ ಮನುಷ್ಯ ಡೈತಿನ ಗುಣಲಕ್ಷಣಗಳು ಇಂಚಿನ ಬೇತೆ ಬೇತೆ ಗುಣಕುಲುಪ್ಪ ಒಂಜಿ ಬಾಜನಪುಂಡು ಒಂಜಿ ಕೊಡಪನಪುಂಡು ಅವು ನಕ್ಕೆ ನಕ್ಕೆ ಅದು ಒಂಜಿ ಆತ್ ñಕ್ಕ ñಕ್ಕ ಅದು ಪೂರ ಅದು ಪುಂಡು ಅಂಡ ಐಕ್ ನೀರು ಪಾಟರ್ಜಿ ನೀರು ಓಲಂಡಲ ñಕ್ಕ ಆಪುಂಡೆ ನೀರು ಆ ಬಾಜನಗು ತಕ್ಕ ಅದು ಹೊಂದೊಂದು ಪೋಪುಂಡು ಉಲಾಯ್ಡು ಅವು ಎತ್ತು ತಗ್ಗು ಅಂಕು ಡೊಂಕು ಎಂಚ ಎತ್ತನಲ್ಲ ನೀರು ಆ ಬಾಜನದ ಶೇಪ್ ಎಂಚನ ಆ ಶೇಪ್ಗೆ ತಕ್ಕ ತನ್ನ ತಾನು ಹೊಂದಿಸೋಂಡು ಸರಿ ಅತ್ತೆ. ಇತ್ತೆ ಕಲ್ಲು ಅಂದಂಡ ಕಲ್ಲಿಗೆ ಬೋಡ್ತಿನ ರೂಪ ಕೊರಡಾಪುಂಡು ಈ ತೇರಿ ಕಲ್ಲಿಗೆ ಬಂಗಾರ ಮುಚ್ಚವರಡ ಕಲ್ಲಿಗೆ ಬೋಡ್ತಿನ ರೂಪಡೆ ಬಂಗಾರ ಮುಚ್ಚವಡಾಪುಂಡು ಸರಿ ಅತ್ತೆ. ಅವೇ ನೀರುಗಾನಗ ಈರೈಗೆ ಓವೇ ಬಾಜನ ಕೊರ್ಲೆ ಕೊಡಪನ ಕೊರ್ಲೆ ಕೊಡಪನದ ಶೇಪುಡು ಕುಲ್ಲುಂಡು ಲೋಟ ಕೊರ್ಲೆ ಲೋಟದ ಶೇಪುಡು ಕುಲ್ಲುಂಡು ಬಟ್ಟಲ್ ಕೊರ್ಲೆ ಬಟ್ಟಲ್ದ ಶೇಪುಡು ಕುಲ್ಲುಂಡು ನೀರೇ ಪಲ ಮನ್ಪುಂಡೆ ಎಂಕ್ ಎನ್ನ ಶೇಪದ ಬಾಜನ ಕೊರ್ಲೆ ಮನ್ಪುಂಡೆ ಅವೇ ನೀರು ಕೂಚಿಡ್ದು ಎರಡು ಕೂಚಿಡ್ ಕುಲ್ಲುಂಡು ಚೆಂಬುಡ್ದು ಎರಡು ಚೆಂಬುಡು ಕುಲ್ಲುಂಡು ಗಿಂಡೆಡ್ದು ಎರಡು ಗಿಂಡೆಡು ಕುಲ್ಲುಂಡು ಬಟ್ಟಲ್ ಬಡ್ಡೆ ಬಟ್ಟಲು ಕುಲ್ಲುಂಡು ತಪಾಲೆಡು ಬಡ್ಡೆ ಎರಡು ತಪಾಲೆಡು ಕುಲ್ಲುಂಡು ನೀರೇ ಪಲ ಬಂತಾನೆ ನಾನು ಒಂದೇ ಶೇಪುಡು ಕುಲ್ಲಲ್ಲ ಎಂದು. ಅಂಚಂಡ ಈರು ಈರನ್ನ ವ್ಯವಸ್ಥೆಗೆ ಈರು ಎಲ್ಲ ಕೂಚಿಡ್ದು ಎರಡಲ್ಲ ಅವಿಗೆ ತೊನುಂಡು ಮಲ್ಲ ಬ್ರಹ್ಮ ಕಲಶೊಡ್ದು ಎರಡಲ್ಲ ಅವೇ ನೀರು ಕುಲ್ಲುಂಡು ಅಂಚಂಡ ಈರನ ವ್ಯವಸ್ಥೆಗೆ ತಕ್ಕ ಅದು ಹೊಂದೊಂದು ಪೋಪುಂಡವು ಸರಿ ಅತ್ತೆ. ಅಂಚನ ಒಂದು ಏತ ನಾಲ್ನೇದ ಗುಣ ಏನತ್ತೆ ಒಂದು ನಾನು ನೀರ್ದೊಂಜಿ ವಿಶೇಷ ವಿಶೇಷ ಗುಣ ಅಂತೂ ನೀರು ಯಾನಕ್ಕೆ ಈರೆಗೆ ಒಂಜಿ ಉದಾಹರಣೆ ಕೊರೊಡುಂದಂಡ ಈರು ಅರಿನ ಪೊಡಿ ಮಲ್ಪಲೆ ಹಿಟ್ಟು ಮಲ್ಪಲೆ ಅರಿತ ಹಿಟ್ಟು ಮಲ್ಪಲೆ ಬೊಡ್ಚಿ ನಮ್ಮ ಇಲ್ಲ ಇಲ್ಲಪ್ಪ ಅಂತ ಇತ್ತೆ ಚಪಾತಿ ಮಲ್ಪನ ಜಾಸ್ತಿ ಆತನು ದೇಹಕ್ಕೆ ಜನಕ್ಲೆ ಪೂರ ಶುಗರ್ ಒಂದು ಪೂರ ಬರ ಜನಕ್ಕಲು ನುಪ್ಪುನ ಪಿನ ಕಮ್ಮಿ ಆತನು ಚಪಾತಿ ಪಿನ ಜಾಸ್ತಿ ಆತನು ಚಪಾತಿ ದೇನ ಉದಾಹರಣೆಗೆ ತೊಂಗ ಚಪಾತಿಗೆ ಗೋಧಿದ ಹಿಟ್ಟು ಮಲ್ಪೇರು ಸರಿಯತೆ. ಗೋಧಿದ ಹಿಟ್ಟು ನೀರು ಕೈಟ ಒಂದು ಉರುಪುಲೆ ಪೂರ ರಾದು ಓಪುಂಡು ಸರಿಯೇ ರಾವಣತೆ. ಅಂಜನ ಹಿಟ್ಟು ಕಣ ಕಣ ಆದವು ಪೂರ ವಿಘಟನೆ ಅದು ಒಡೆ ಒಡೆಗೆ ರಟ್ಟು ಉಂಡು ಸರಿಯತೆ. ಐಕ್ ಒಂಜಿ ಬಟ್ಟ ನೀರು ಪಾಡ್ಲಿಗೆ ಅವು ಅಂಟದ ಅಡೆಗೆ ಒಂಜಿ ಉಂದಾಪುಂಡು ಇಡೀ ಹಿಟ್ಟುಲ ಒಂಜಿ ಚೂರ್ಲ ಪಿದಾಯಪ್ಪ ಅಂದೆ ಅಂಟದ ಒಂಜಿ ಮುದ್ದೆದಲ್ಲ ಕಾಪುಂಡು ಸರಿಯತೆ. ಬಕ್ಕ ಹಿಟ್ಟು ರಟ್ಟುಂಡೆ ದಾಯ ರಟ್ಟಿಜಿ ಒಯ್ತಂತ ಕಾರಣ ಏನೇನೆ ನೀರದ ಗುಣ. ನೀರು ಒಂಜಿ ವಸ್ತುನ ಅಂಟದು ಒಂಜಿ ಮಲ್ತದ ಪತೋಪಿನ ಗುಣ. ಒಂಜಿ ಸಂಸಾರಡು ಒರಿ ಅರುವದೆ ಎಲ್ಲೇ ಪ್ರಾಯದ ಅರುವದೆ ಅನುಭವ ಇಜ್ಜಿ ತಮ್ಮಲ್ಲ ಮಲ್ತೆ ನನ್ನ ಬೇತನೆ ಒಪ್ಪಂಡೆ ಆಯನ್ನ ಒಯ್ತದು ಉಂತದು ಒಂಜೇ ಪುಂಡಿದಲ್ಲೆಡು ಒಂಜೇ ಕೂಡು ಕುಟುಂಬದಲ್ಲೆಡು ಕೊನಪಿನ ತಾಕತ್ತ ನಾವು ನೀರಿಗೆ ನೀರನ್ನ ದೈವ ನೀರು ನಮ್ಮ ನಂಬುದಿಂದ ಇವನು ಅರ್ಥ ಅಂಡೆ. ಒಂದು ನೀರು ಎರನ ಕೈಕಲ ತಿಕ್ಕುನತ್ತು ದೇನ ಈರ್ನ ಒಗ್ಗೆಲ್ದ ನೀರಿಂದ ಇರೆಗೆ ತಿಕ್ಕೊಂಡು ಇಜ್ಜವು ನೀರು ಪರತೊಂದು ಒಡೆಡೆ ಪೋಂದು ಪುಂಡು ಈರ್ನ ಒಗ್ಗೆಲ್ದಿಲ್ಲ ಬೇರೆ ಕಡೆಗೆಲ್ಲ ಪೋಂದು ಪುಂಡು ಸರಿಯತೆ. ಆ ನೀರೇ ಇರೆಗೆ ವಿಶೇಷನ್ನಾಗ ಈ ನೀರ್ದೊಂದು ವಿಶೇಷತೆ ನೀರಿಗೆ ಮನಿಸೋಡು ಪರಪುನ ನೀರನ್ನು ಪನಮ ಸರಿಯತೆ. ಬಡಕಾಯಿ ಪೆರಿಯ ಗಂಗೆ ಅನ್ಪ ನಿಜವಾದ ಗಂಗೆ ಅನ್ನಗ ಅವು ಒಂಜಿ ಶಾರ್ಟ್ ಫಾರ್ಮ್ ಪದ ಗಂಗೆ ಅನ್ನಗ ಗಗನಗಾಮಿನಿ ಅಂದು ಪನಾಲ್ ಬಾನೋಡು ತಿರುಗುನ ಅಂದು ಗಂಗೆಯನ್ನ ಬಾನೋಡು ತಿರುಗುನ ಅಂದು. ನೀರು ನಮಯನು ನಿನ್ನ ತೋಡ ನೀರಿನಾಗ ನೀರು ಭೂಮಿಡು ಪರಪುನ ಅಂದು ನೀರು ಭೂಮಿಗೆ ಬಾನೋಡ್ದು ಬೂರ್ದಿನ ಸರಿ ಅತೆ. ಬಾನೋಡ್ದು ಬೂರ್ಣ ಮಾತ್ರ ಭೂಮಿ ನೀರತೆ. ನಮ್ಮ ದೈವ ಒಲುಂಡು ಅನ್ಪಿನಿ ಆಕಾಶ ಬುಡ್ಲ ಭೂಮಿ ಡಾಲ ಅನ್ಪಿನಿ ಕರೆಕ್ಟ್ ಸರಿ ಅತೆ. ಭೂಮಿ ಬೂರ್ಣ ನೀರು ಒಲಪುನು ಆಕಾಶಡ್ದು ಬೂರ್ನತೆ ಭೂಮಿಗೆ ಆಕಾಶೋಡು ಮೋಡಪ್ಪನು ಆಕಾಶಡ್ದು ಬೂರ್ನು ಇರ್ ದೈವನ ಬನ್ನಿ ಆಕಾಶ ಬುಡ್ಲ ಭೂಮಿ ಡಾಲನ್ನಿ ನೀರ್ಲ ಆಕಾಶ ಬುಡ್ದು ಭೂಮಿ ಡಾಯ್ನತೆ. ದೈವನ್ನ ಇರ ಆಕಾಶಡ ನಮ್ಮ ನಮ್ಮ ದೈವ ಈಯೇ ಕಾಪಲ ಅನ್ಪಿನ ಮಿತದ್ದು ಪನ್ಪಿನತೆ ದೈವ ಈಯೇ ಕಾಪಲ ಈಯೇ ತೂವಲ ಸರ್ವಲ ನಿಕ್ಕೆ ಬಿಡ್ತೀನ ಈ ಜನ ಅನ್ಪ ಆ ಮಿತ್ತ ದೈವಲ್ಲಿ ಒರಿ ತೂ ಏನು ತಿನ್ನ ಸರಿ ಅತೆ. ಅಂಜನ ಆಯ್ ಮಿತ್ತದೆ ಒಂದು ನೀರ್ಲ ಮಿತ್ತಿಡ್ತೀನ ಸರಿ ಅತೆ. ಅವು ತಿರ್ತು ಬತ್ತಂಡು ತಿರ್ತು ಬತ್ತ ನಮ್ಮನ ಮನುಷ್ಯನ ಬದುಕಿಗೆ ಬೋಡುತ್ತಿನ ಪ್ರಕೃತಿ ದತ್ತವದು ಏನೇನ ಬುಲೆ ಸಲೆ ಬುಲೆ ಓಡು ಇರನ ಬದುಕಿಗೆ ಏನೇನ ಬೋಡು ಬದುಕಿಗೆ ಬೋಡ್ತಿನ ನೀರು ಇರನ ಬದುಕಿಗೆ ಬೋಡ್ತಿನ ನುಪ್ಪು ಅವು ಒಂದು ಪುರಲ್ಲ ಓಡೋದಂಡಲ್ಲ ಬುಲೆ ಬುಲೆ ಓಡುತ್ತೆ ಬುಲೆ ಬುಲೆ ಓಡಲ್ಲ ನೀರು ಬೋಡು ಐಗ ಬೋಡ್ತಿನ ವ್ಯವಸ್ಥೆ ಪೂರ ಮಲ್ತನ ಮಲ್ತಲ ನೆಲಟುಕೊಂಡೆ ಈಜಿ ಕೂಡ ಆಜಿದ್ ಮಿತ್ತುಕೊಂಡು ಮಿತ್ತೋದು ಮಿತ್ತರೆಗುಂಡೆ ಕೂಡ ತೀರ್ತು ಬತ್ತಂಡು. ಒಂದು ದೈವತ್ವದ ಗುಣ ಇರೆಗೆ ಬದುಕು ಕೊರಗೋಸ್ಕರ ಅವು ನಿರಂತರವಾದ ಮಿತಿ ತೀರ್ತು ಪೋದು ಬರೋದುಂಡು. ಒಂದು ಪರಪುನಂದೆತ್ತೆ ಖಂಡಿತ ಪರಪುನ ಒಂದು ಪರಪುನ ನೀರಂದೆತ್ತೆ ಒಂದು ಸತ್ಯ ಅದೇ. ಇದು ಖಾಲಿ ತೋಡು ಪರಪುನ ನೀರಿಂದಂಡ ಐಟ್ ಕಲ್ಮಾಶ ಅಜ್ಜಿ ಪಂಡಂಡ ಇದು ಕಲ್ಮಾಶ ಉಂಡ ಇಟ್ಟು ಬೊರ್ಚಂದಿ ನಾನು ಪಾಡು ಪಾಡದುಕುಲ್ಲ ನಮ್ಮತ್ತೆ ಕಾಡ ಪುರ್ಪ ತೋಟ ನೀರು ಪಂಡಾಡಲ್ಲ ಮಾತ ತೋಡು ಇರ್ತೀನಿ ನೀರು ನಂಗೆ ಕೊನೊಂದು ಇವರ ಸಾಧ್ಯ ಉಂಡೆ ದೀಪು ಜನ ನಮ್ಮ ನಾವು ನಂಗೆ ನಮ್ಮ ಮನಸ್ಸಲ್ಲಿ ಉಂಡು ಅಶುದ್ಧ ಅಂದು ಅಂಡ ಈ ಮಿತ್ತು ತಿತ್ತು ಪೋಪಿನ ಈ ನೀರಿಡ ಅಶುದ್ಧ ಉಂಡೆ ಒಂದು ಮಾತೆರೆಗೆ ಬದುಕು ಕೋರ್ಪಿನ ನೀರೇ ಒಂದು ನೀರು ಮಿತ್ತು ತೀರ್ತು ಪೋಜಿನ ನಂಗೆ ಬದುಕುಂಡೆ ನೀರು ಒಂಜೊಳ ಮಿತ್ತಿರ್ದು ತೀರ್ತು ಬತ್ತಜಿಂದ ಅಂಡ ತೀರ್ತು ಬುಲೆ ಸಲಾರೆ ಉಂಡೆ ಬುಲೆ ಸಲಾಜಿನ ಮನುಷ್ಯನ ಬುಡ್ಲೆ ಜೀವ ಸೆಲ ಜೀವರಾಶಿ ಬದುಕರೆ ಉಂಡೆ ಅಂಜನ ಜೀವರಾಶಿ ಬದುಕರೆ ಮೂಲ ಕಾರಣವು ಅವು ನೀರು ಮಿತ್ತು ತೀರ್ತು ಪರಪನ ನೀರು ಹೊರ ಮಿತ್ತಿರ್ದು ತೀರ್ತು ಬತ್ತಂದು ಕೂಡ ತೀರ್ತು ಪೂರ ಬುಲೆ ಸಲಾಕಿನ ಕೂಡ ತೀರ್ತದ ಮಿತ್ತು ಪೋಂಡು ಮಿತ್ತು ಪೋಂಡು ಕೂಡ ಮಿತ್ತಿರ್ ತೀರ್ತು ಬತ್ತ ಒಂದು ನಿರಂತರವಾದ ಪರಪನ ನೀರು ಸರಿ ಅತೆ. ಈ ನೀರು ನಮ್ಮದು ಇದು ಆರಾಧನೆ ಮಲ್ಪುನು ಅವು ಅವು ಖಾಲಿ ಅಗಲ್ನ ಪಾತ್ರದ ಅರ್ಥ ತೋಡ ನೀರಿನಾಗ ತೋಡುಡೆ ಪರಪನ ನೀರಿಂದ ಅತ್ತು ಏನು ಪಂಡಿರ ಗಂಗೆನ್ನ ಗಂಗೆನ್ನಾಗ ಗಗನಗಾಮಿನಿ ಗಂಗೆಂದು ಆ ಮಿತ್ರ ಪರಪನ ಒಂದು ಗಗನನ್ನ ಮಿತ್ತು ಅವ್ರು ಗಾಮಿನಿ ಅವ್ಳು ಪರಪನ ಅಲ್ಲಂದು ನೀರು ಮಿತ್ತರೆ ಪರಪನ ಅದೇ ಅವು ಶ್ರೇಷ್ಠ ನೀರು ಖಂಡಿತ ಸರಿ ಅದೇ. ಈ ನೆಲೆಟ್ಟು ಅವು ದೈವಗೂ ಅತ್ಯಂತ ಶ್ರೇಷ್ಠ ಅತ್ಯಂತ ಸರಳ ಮಾತೆರೆಗಳ ಸಿಂ ಆಗಿದಲ್ಲ ದೊಡ್ಡ ಕೊರಡು ಬರ್ಸ ಮಲ್ಲಾಯನ ಇಲ್ಲಾಗ ಮಾತ್ರ ಬರ್ಸ ಅರ್ಪಿನಿ ಬಂಗದಾಯನ ಇಲ್ಲ ಬರ್ಸ ಅರ್ಪು ಜಿಂದಿಜ್ಜಿ ಬರ್ಸ ಮಾತ ಕಡೆಕ್ಲ ಅರ್ಪು ಈ ಕೊರ್ನ್ಯ ನಿಕ್ಕ ಸಮರ್ಪಣೆ ಅಂದ ದೀಲೆ ಎಂದಾತೆ. ಖಂಡಿತ ಜಗದೀಶರೇ ತೋಟ ನೀರು ಪಂಡ ಪರಪನ ನೀರು ಪಂದು ಎಂಕಲಿ ಎನ್ನುದಿತ್ತ ಐತ ವಿಷಯ ಅಂಚನೆ ಹಿರಿಯರು ಪಂದಿತ್ತೀನಿ ಆಂಡ ಆ ವಾ ಪರಪನ ನೀರು ಪಂದು ವಿಶೇಷವಾದ ಒಂಜಿ ಅರ್ಥ ಕೊರಿಯರು ಎಂಕಲಿಗೆ ಈತ ದಿನ ತೆರಿಯಂದಿನ ಒಂಜಿ ಅರ್ಥವನ್ನು ಈರು ಕೊರಿಯರು. ನನ್ನ ದುಂಬುದ ಎಪಿಸೋಡು ಕಾಡಪುರ್ಪ ಪಂಡ ದಾದಾ ಪಂದು ತೆರಿಪಾದ ಕೊರಡು ಅವೆನಿಡ್ದು ಮುಟ್ಟ ಜಿಜ್ಞಾಸುಲು ಕುತೂಹಲುಡು ಕಾತೊಂದಿಪ್ಪಲಿ. ಧನ್ಯವಾದಗಳು. ನಮಸ್ತೆ.